ದಾತಕಲ್ಲ ಇನಿ ನನ್ನ ಚಾನಲ್ಗೆ ಸ್ವಾಗತ. ಸೊ ಇನಿ ನಮ್ಮಂಜಿ ಇಲ್ಲೇ ರೈಡಿಗೆ പോകുന്നില്ല ഇത്തയാണ് ഇല്ലേ റൈഡിಗೆ പോകുന്നില്ല പോയി സൈക്കിൾ എന്നാ ബ്ലാക്ക് റെഡി ആത്തുണ്ട് എത്തപ്പോൾ ബ്ലാക്ക് ബസ്സിൽ ധൂള് മുറുക്കുന്നുണ്ട് ഇത് എക്കോടന്നുണ്ട് ഇത് റൈഡിಗೆ പോയി ഇനി ಒಂಜಿ ಆಯನ ಫ್ರೆಂಡ್ ಮೌಂಟ್ ಕಾಣದೆ ಇದು ಲೈಟ್ ಎನ್ನ ಮೌಂಟ್ ಕಾಣದೆ ಆಯ್ನಿತ್ತು ಪಾಡ್ದು ಟ್ರೈ ಮಾಡ್ಪುಗ പോയി ഇത്തെനിക്ക് ഞാൻ ആയനെല്ലാം മുട്ട പോപ്പുನಾಗ ಇಂದು ಬ್ಲಾಗ್ ತಿಕ್ಕುಜಿ 5 ಬೊಕ್ಕನೆ ತಿಕ್ಕುನಿ ಅಂಚಂಡ ಯಾನ್ ಪೋಪೆ. ಸೊ ನಮ್ಮ ಇತ್ತೆ ಮೌಂಟ್ ಪಾಡ್ದೇನು ಇತ್ತೆ ಎಂಚತ್ತುಜು ನನ್ನ ಪನ್ಲೆ ಆಫ್ ರೋಡ್ಗೆ ಪೋನಾಗ ಆತ ಎಡ್ಡೆ ಕ್ಲಾರಿಟಿ ಬರಂದು ತೂಕ ಐತೆ ಪೋಯಿ ಮಲ್ಲ ಚಡ ಉಂಡು ಮೂಲಂಜಿ. ಸೊ ಆಯೆ ತೂ ಯಾರತ್ತೆ ಪಿರಾಡ್ದು ಸೈಕಲ್ ಇತ್ತಿ ಆಯನಿಂದು ಕನೈನಿ ಅಮೆಝಾನ್ ಉಂಡು ನಿಕ್ಲೆ ಲಿಂಕ್ ಕೊರ್ಪಾನು. ಸೊ ಅಪ್ಪು ಮಲ್ಲ ಫಸ್ಟ್ಗೆ ಹಿಡ್ದು ಪೋಂದಿಲ್ಲ ನಾನು ನಿಕ್ಲೆ ಒಂಜಿ ಪ್ರಾಪರ್ ವೀಡಿಯೋ ಶೂಟಿಂಗ್ ಮಲ್ಪೋಲಿ ಇಂಕ್ ಮೋಟೋ ಬ್ಲಾಗಿಂಗ್ ಸೆಟಪ್ ಲೆಕ್ಕ ಸಾಕಾಪುಂಡು. ನಾನೊಂಜಿ 3 ಕಿಲೋಮೀಟ್ರ್ ಬರ್ತೆ 5 ಬೇಕಾಗಿ ತಿಕ್ಕಿ ನಾನು ಇಲ್ಲೊಂದೇ ದೂರ ಆಪುಜಿ ಹಾಯ್ ಬರೋದಿಲ್ಲ ಸೈಕಲ್ಗೆ ಅದು ಒಬ್ಬ ಆಫ್ ರೋಡ್ಗೆ ಶೇಕ್ ಅವು ಎನ್ನ ಲೆಕ್ಕಡೆ ತೂಕ ಆಯನಿತ್ತೆ ಕಾಪೋಡು ಆಯನ ಕಾಪೆ ಇದ್ಬೇಕು ಪೋಪೆ ಆಯ್ ಒತ್ತಿ ಕಾತು ಆಯ್ ಭಟ್ರು ನಮ್ಮನ ಅಡಿಗೆ ಮಲ್ಪೇರು ఒక ಇದು ಪೋಕ ನಮ್ಮ ಮಿತ್ತು ಎಂಚಾರ್ಪುಂಡು ಬನ್ಲೆ ನಿಗ್ಲೆ ಬೇತೆ ಆ್ಯಂಗಲ್ಸ್ ಓಡಿತನ ಬನ್ಲೆ ಮುಲ್ಲ ರೈಟ್ ಉಂಡೆನ್ನ ಟ್ರ್ಯಾಕ್ ಆ್ಯಂಡ್ ಟ್ರೈಲ್ ದಾಕ್ಲೇನ ಬರೋದಿಲ್ಲ ಪಿರಾಡ್ದು. ಸೊ ನಾನು ಗೇರ್ ಚೇಂಜ್ ಮಲ್ಪೆ ನಿಗ್ಲೆ ಈಗ ಫ್ರಂಟ್ ಫೇಸ್ ಕ್ಯಾಮ್ರ ಮಲ್ಪಲ್ಲಿ ಇಂಕ್ ನಾನು ಒಂಜೊಂದು ಶಾರ್ಟ್ಸ್ ಅವಲ ಪಾಡ್ಬೆ ಬೊಕ ನಿಗ್ಲೆ ಈಗ ಮೂಲು ಶಾಕ್ಡ್ ಪೂರ ಪಾಡ್ದು ಶೂಟ್ ಮಲ್ಪಲ್ಲಿ ಆ್ಯಂಡ್ ಐಕೊಂತ ರಿಸ್ಕ್ ಉಂಡು ಓಲಾಂಡ ಮೊಬೈಲ್ ಬೂಂಡ ಒಂಜೇಕ್ ರೆಡ್ಡ ಬೇಲೆ ఒక ನಮಗೆ ದಾಳ ಚಾನಲ್ ಗ್ರೋತ್ ತಿಕ್ಕುದುಜ್ಜಿ ನಾನು ತಿಕ್ಕುನಂದು ಕಾತಂದುಲ್ಲ ತಿಕ್ಕುಂಡು ಎಡ್ಡುಂಡು. ಸೊ ಎಡ್ಡು ಜಾಸ್ತಿ ಶೇಕ್ ಆಪುಜಿ ಎಡ್ಡೆ ಕ್ಲಾರಿಟಿ ಮೊಬೈಲ್ ಬೋರ್ಡು ಇನ್ನು ಕ್ಯಾಮರಾ ಒಂದು ಕ್ಲಾರಿಟಿ ಉಂಡು ಸ್ಯಾಮ್ಸಂಗ್ A20 ಯಾನ್ ಮುಂಜಿ ನಂತ ಅನ್ಬಾಕ್ಸಿಂಗ್ ಮಲ್ಪನ ಟ್ರೆಂಡ್ ಇತ್ತೆ ಅಂಡ್ ಆಯನ ಅಮ್ಮೇರು ಪಾರ್ಸಲ್ ಅಮ್ಮೇರನ್ನ ಕೈಗೆ ಬರ್ತಿತ್ತು ಆಯ್ ರಜೆ ಬರ್ತಿ ಇದು ನಮಗೆ ಶಾಲೆ ಉಂಡಿತ್ತೆ ಶಾಲೆ ಬರೋ ಅಮ್ಮೇರನ್ನ ಕೈಗೆ ತಿಕ್ಕದಿತ್ತಂಡು ಅಮ್ಮೇಲೆ ಅನ್ಬಾಕ್ಸ್ ಮಲ್ತೇರು ಯಾವಾಗ ನಾನು ಬೋಡಿತ್ತಿನ ನಿಗ್ಲೆ ಏನು ಬಾಕ್ಸ್ ಉಂಡು ಬೋಡಿತ್ತಿನ ಮಲ್ಪೋಲಿ ಸೊಕ್ಕು ಮಾರ ಬ್ಯಾಲೆನ್ಸ್ ತಾಗ್ತದೆ ನಿಕ್ಲೇರ ಪಾದರ್ದು ಹಬ್ಬ ಯಾರಿತ್ತೆ ಬುರ್ದು ಅದೇ ಓದ್ಲಿ ನಾನೆಲ್ಲ ಬೈದಿನಿ ನಾನು ಮತ್ತು ಸ್ಲೋ ನಾ ಬತ್ತೆ ಅಂಚ ಆಯ್ ಅಂದ ನಮ್ಮೇಲೆ ಅನ್ಬಾಕ್ಸ್ ಮಾಡ್ತೇರು ಯಾವಾಗ ಬೊಚ್ಚಂದು ಎಣ್ಣೆ ಅನ್ಬಾಕ್ಸ್ ಮಾಡ್ತೀನಿ ఒక ಇಂದು ಯಾನಿಂದು ಫಸ್ಟ್ ವೀಡಿಯೋ ಮಾಡ್ತಂದಿಲ್ಲ ఒక ನಿಗಳಂತೂ ಸಪೋರ್ಟ್ ಮಾಡ್ತೀನಿ ಎಡ್ಡೆ ಇತ್ತಂಡು ನಮ್ಮ ಚಾನಲ್ ಗ್ರೋತ್ ಆಗಿದ್ದಲ್ಲ ఒక ಇಂದು ಸ್ಟಾರ್ಟ್ ಮಾಡ್ತೀನಿ ಆಯ್ತಾಯ್ತು ಅಂಚೆ ಜಾಸ್ತಿ ವೀಡಿಯೋ ಪ್ರಮೋಟ್ ಅದ ಅನ್ಪೇರು ಯೂಟ್ಯೂಬ್ದಾಗ ಇನ್ನೂ ಶೇರ್ ಮಲ್ಪುಜೇರು ಜಾಸ್ತಿ ಅಂಚೆ ನಿಖಿಲ್ ಸಪೋರ್ಟ್ ಮಲ್ಪೋಡು ಒರಿಯೇ ಒಂಜಿ ವ್ಯೂ ಅಂಡ ಆಯ್ ಲೈಫ್ ಮಲ್ಪೋಡು ಅಪ್ಪಾಗ ನಮಗೆ ಸಪೋರ್ಟಿಂಗ್ ತಿಕ್ಕೊಂಡು ಡೌನ್ ಉಂಡು ఒక ಒಂಜಿ ವ್ಯೂ ಅಂಡ ಸಪೋರ್ಟ್ ಮಾಡ್ಕೊಡು ಅಪ್ಪಾಗ ನಮಗೊಂದು ಸಪೋರ್ಟಿಂಗ್ ತಿಕ್ಕೊಂಡು ನಿಕ್ಲಾಗ ಎನ್ನ ವಾಯ್ಸ್ ಕ್ಲಾರಿಟಿ ಬರೋದು ನಂದಿಜ್ಜಿ ಅಂಡ ಅಣ್ಣ ಮೂಲ ಡೌನು ಗಾಳಿ ಉಂಡು ಜಾಸ್ತಿ ಇನ್ನೊಂದು ಬರೋಡು ತೂಕ ಏನು ಒಂದು ನಿಮಿಷ ಹಾಕ್ಕೊಂಡು ಕ್ರಾಸ್ ಮಲ್ಪೆ ಫಸ್ಟಿಗೆ ಇದು ಕನಕ ಪಿರಾಡ್ದು ಬರೋದಿಲ್ಲ ನಿಮಿಷ. ಸೊ ಇತ್ತೆ ಒಂದು ಶೇಕಿ ಬರೋದು ಯಾಕಂದ್ರೆ ಮಸ್ತಿಂದು ಕಾಂಕ್ರೀಟ್ ರೋಡ್ ಚಡಿ ಇಪ್ಪುಂಡು ಅವರು ಅಂಚ ಮೂಲ ನಮನ ನೆಟ್ ಪೂರ ಕಂಗದ ಜಾಸ್ತಿ ದೀಪೇರು ಯಾನು ಕುಡ್ಲಾಡ್ದು ಪಂಡ ಕುಡ್ಲಾಡ್ದು ಎಲ್ಪ ಕಿಲೋಮೀಟ್ರ್ ಇಂಚಿ ಒಂಜಿ ಎಲ್ಲೇ ಊರುಂಡು ಒಂದೊಂದು ಡೆವಲಪ್ ಆದ ಬಂದುಂಡು ನಮ್ಮ ಊರು ಪಂಡ ಈ ಹಳದಂಗಡಿ ಅಂದು ಊರು ನಿಗಳು ಟೈಪ್ ಮಾಡ್ಕೊಳ್ಳಿ ಅಯ್ಯ ಬರೋದಿಲ್ಲಿ ನಾನು ಕಾಪುಗ ಅಂತೆ ಆಯನ ಸೈಕಲ್ ನಿಗಳು ತುಜುವೆ ಬೊಕ್ಕ ಹೋದವಳು ರೀಚ್ ಆಯ್ ಬೊಕ್ಕ ಅಯ್ಯ ಫಸ್ಟಿಗೆ ಹಿಡ್ದು ದೀಪನಿ ಅಂಚಾಯಿ ದೊಂಕು ಸಾಕಾಪುಂಡು ನೆಟ್ ಫಸ್ಟಿಗೆ ಹಿಡ್ದು ದೀಪೋಡ ಹಾಪುಂಡು ಪಂಡ ಟೈರ್ ಮಾರಲ್ಲ
ಇಂಚೆ ಇದು ಆ್ಯಂಗಲ್ ಚೇಂಜ್ ಮಲ್ಪೇನು. ಸೊ ಗಾಯ್ಸ್ ಪಂಡ ನಾನು ಫೋನ್ ದಿತ್ತೆ ಐಪಿರಿಯಡ್ ದಿತ್ತೆ ಅವದ ಚಾನಲ್ ನಮ್ಮ ಗ್ರೋತ್ ಇಜ್ಜಿ ನಾನು ಕಾಪೆ ಗ್ರೋತ್ ಅಂತಿದ್ದೀನ ಓಕೆ ಈ ಚಾನಲ್ ನೆಟ್ ಗ್ರೋತ್ ಆಯ್ತು ನಾನು ಸೀದಾ ನಮ್ಮ ಮೇನ್ ಚಾನಲ್ ಉಂಡು ಇಂದ ಐಕೆ ಹೋಪೆ ನಮ್ಮ ನಿಮ್ಮನ್ನು ಸುದೆ ಉಂಡು ಅಂಚೆ ಹೋಪುನ ಗೊತ್ತುಂಡು ಐ ಪಿರಿಯಡ್ದುಲ್ಲೆ ಇವ್ರ ಗೊತ್ತುಂಡು ವೇ ನಾನು ಅಡೆಬೋದು ಉಂಟು ಬೇ ಅಂತ ಪಿರಿಯಡ್ದುಲ್ಲೆ ಅಂದು ನಾನು ಸೈಕಲ್ ಫಸ್ಟ್ ಗೇರ್ ದೀಪುನಿ ಐದು ದೊಗ್ಗರ ಐಟ್ ಪ್ರಾಕ್ಟೀಸ್ ಹಾಕ್ತೀನಿ. ಸೊ ನೆಟ್ ಹೊರ ಹಿಂಗೆ ಫಸ್ಟ್ ಗೇರ್ ದೀವಡು ಹಾಕೊಂಡು ಪಂಡ ಹಿಂಗೆ ಒಂಜಿ ದಪ್ಪ ಟಯರ್ ఒక బైక్ సౌండ్ బరు కొంచెం దప్ప టైర్ అంచా ఫస్ట్ ది ఓడాకుండు నీకు అంతే సినిమాటిక్ షాట్స్ చూలే అయిపోక తిక్కుపోయాను. ಬ್ರೇಕ್ ದೇತೋನ್ಯಾ ತೂವಲ್ಲಿ ಇಂಚೊಂದು ಪ್ಲೇಸ್ ಯಾನ ಇಮೇನೆ ಆ ಮೌಂಟ್ ಕನೈನಿ ಬಟ್ ಯಾನ್ ಮೌಂಟ್ ತೋಜ ಇಂಚ ಯಾನ್ ಮೌಂಟ್ ಮಲ್ತೆ ಅಂಚ ಮೂಲೆನ್ನ ಮೌಂಟ್ಲುಂಡು ಮೂಲ ಲೈಟ್ಲುಂಡು ಈ ಸೈಡ್ ಹಿಡ್ದು ಲೈಟ್ ದೂರ ಫೋಕಸ್ ತೋಜ ನಿಕ್ಲೆಗ್ ಇಂಚ ನಿಕ್ಲೆಗ್ ತೋಜುಜಿ ಬೊಲ್ಪುಗು ನೈಟ್ ಫೋಕಸ್ ತೋಡ್ ನಿಕ್ಲು ನೈಟ್ ಫೋಕಸ್ ಒಂಜಿ ನನಗೆ ರೆಕಾರ್ಡ್ ಮಲ್ಪೆ ನೈಟ್. ಸೊ ಇಂಬೆ ಆಯೆ ಕನತ್ತೀನಿ ಫ್ರೆಂಡ್ ಎನ್ನ ಕೀರ್ತನಂದು ಆ್ಯಡ ಗೇದು ಸೈಕಲ್ ಉಂಡು ಹರ್ಕ್ಯುಲಸ್ ದಕ್ಲೆನ ಅದು ಚೇಂಜ್ ಮಲ್ಪ ನೈಟ್ ಉಲ್ಲೆ ನಮ್ಮನ್ನ ಬ್ಲ್ಯಾಕ್ ಮೂಲ ರೆಡಿ ಉಂಡು ನೆಕ್ಕೋರು ದೆಕ್ಕೋಡಂದುಲ್ಲೆ ತೂಕ ಸಪೋರ್ಟ್ ಮಲ್ಪಲಿ ನಮ್ಮ ಚಾನಲ್ಗೆ ಇತ್ತೆ ಪಿದಡ್ಗ ಎದುರೊಂಜಿ ಸುದ್ದೆ ಉಂಡು ಪೋಯವಳು ನಮ್ಮನ್ನ ಸುದ್ದೆ ಬತ್ತುಂಡು ತೂಲೆ ಮೂಲು ಇದು ನುಂಗುದು ನೀರು ತುಜಬಾಬೆ ಅವ್ರು ಎದುರೊಂಜಿ ಪ್ಲೇಸ್ ಉಂಡು ಅವಳು ಉಂತಾಬೆ അപ്പോൾ എനിക്ക് തുജപ്പോൾ ഈ നാടെ കൊണ്ട് പോകുന്നത് offroad recording ಇಂಚಾಪುನಂದು ನಿಗ್ಲೆ ಈ ನೀರು ತುಜಬೋಬೆ ಒಂದೇ ನೀರುಂಡು ಕೊಡೆ ವರ್ಷ ಅದಿತ್ತುಂಡು ಇತ್ತೆ ನಮಕ್ ಮೂಲು offroad ರೋಡ್ ಸ್ಟಾರ್ಟ್ ಆಪುಂಡು ಅಬ್ಬ ಕಲ್ಲೇ ಕಲ್ಲು ಫಸ್ಟಿಗೆ ಏನು ಮಾಡ್ಕೂದ ಏನು ಮಂಗಾಪುಂಡು ಅಬ್ಬ ಕಲ್ಲು ಮಾರ್ರೆ ಬಂಪ ಹಾಕೊಂಡೊಂದು ಅಂತೆ ನೀರು ಇಪ್ಪದು ತೋಜಬೋಲೆ ಅವ್ನು ಮುಟ್ಟ ಬೋತೋಜ ಬಾಬೆ ತಗೊಂಡು ಯಬ್ಬ ಇದು ಮೊಬೈಲ್ ಬೂರ್ಜಂಡೆ ಯಾವು ಕಲ್ಲದ್ರಿ ಬೂರ್ಜ ಚಾನ್ಸ್ ಉಂಡು ಬೂರ್ಜಂಡೆ ಯಾವು ಈಗ ತುಲಿ ಮೂಲೇರು ನಾನು ಇಲ್ಲ ನೀಡೆ ಮುಟ್ಟ ಬತ್ತು ಮೂಲು ತುಲಿ ಅಂತೆ ನೀರುಂಡು ಇಂಚಿಡ್ದು ಬರೊಂದುಂಡು ನೀರು ತಿರ್ಗಾಗ ಮೂಲೆ ಇದೂಲೆ ಇಂಚಿಡ್ದು ಬರೊಂದುಂಡು ಆಂಡ ಅವಳೊಂದು ಇಂಚಿಡ್ದು ಬರ್ಪುನೆ ಒಂಜುಂಡು ಅವಳು ನುಂಗುದುಂಡು ಫುಲ್ಲು ನೀರು ಒಂತ ಬರೊಂದುಂಡು ನನಗೆ ಆ ಆ್ಯಂಗಲ್ ಉಂಟಲ್ಲ ತುಲೆ ಅವಳು ತುಲೆ ಈಗಲೇ ತುಲೆ ಅವಳು ತುಲೆ ಅವಳು ತುಲಿನ ನೀರು ಬರ್ಪುಂಡು ಆಂಡ ಅವಳು ಒಂತ ಬರೊಂದುಂಡು ಅವನಿಗೆ ಕ್ಯಾಮರಾ ಜಸ್ಟಿಫೈ ಮಲ್ಪುಂಡು ಅಡೆ ಪೋಡು ಗುಂಡಿ ಉಂಡು ಮೂಲು ಲೈಟ್ ಗುಂಡಿ ದಾಯ ಬೊಕ್ಕ ಚಂಡಿ ಅಪ್ಪನ ಅಡೆ ಪೋಯಂತೆ ನಮ್ಮ ಆ ಸೈಡ್ ಇದ್ದು ಸೀದಾ ತಿರ್ತೆ ಜಪ್ದಾರ ಹಾಕೊಂಡು ಬೊಚ್ಚಿ ಮೂಲೆ ಜಪ್ಪುಗ ನಮ್ಮ ಮೂಲೆ ಉಂತಾದು ಮೂಲೆ ಉಂತಾಗ ನಮ್ಮ ಹಬ್ಬ ಅಲ್ಲಿಂದ ಇಡುವ ಅಲ್ಲ
ಮಾತಾಗಲ್ಲ ಯಾನಿತ್ತೆ ಸುದೇಕ್ ಬೋದು ಬರ್ತೀನಿ ಇತ್ತೆ ಪಿರ ಬತ್ತ ಒಂಜಿ 3 ಕಿಲೋಮೀಟ್ರ್ ಉಂಟಾ 4 ಕಿಲೋಮೀಟ್ರ್ ಉಂಟಾ ಎನ್ನ ವಾಯ್ಸ್ ಬರೋದು ಇಪ್ಪಡು ಸೊ ಪಿರ ಬತ್ತೆ ಪೋಯಿ ಮಿತ್ತು ಅಪ್ಪನ ಮಂಜಿ ನಮ್ಮೈತೆ ಪಿರ ಬತ್ತ ಸುದೇಕ್ ಪೂರ ಎಂಜಾಯ್ ಮಾಡಿದ್ರು ಅವ್ರು ಜಾಸ್ತಿ ಸಿನಿಮ್ಯಾಟಿಕ್ ಶಾರ್ಟ್ಸ್ ಟೂ ಯಾರ ಅಂದ್ರೆ ಯಾರು ನೀನು 360 ಶಾರ್ಟ್ಸ್ ಟ್ರೈಪೋರ್ಡ್ ಯೂಸ್ ಕಮ್ಮದೆ ಅಂಟ ಬಂಗೊಂಡು ಯೂಸ್ ಮಾಡ್ಕೊಂಡ ನಮ್ಮನ ಎನರ್ಜಿ ಫುಲ್ ಖಾಲಿ ಆಗ್ತುಂಡು ಅದು ಪಾತ್ರ ದಮ್ ಬಿಜ್ಜಿ ವೀಡಿಯೋಗೋಸ್ಕರ ಪಾತ್ರ ಆಪುಂಡು ಆಯ್ ಪಿರಾಡ್ದುಲ್ಲಿ ಆಯಪ್ಪ ಆಯನ್ ತುಂಡ ಹಬ್ಬ ಯಾಯ್ ಅಂಚಾತಿ ದೊಂಗುದು ಯಾನಿಂಚ ಪೂರ ರೈಡ್ ಮಾಡ್ಪುರ పోతే అంచే ఇంకొంత అభ్యాసం ఉండు అంటే ఇంక ಇನ್ನುಂಡು ಅದು ಅನ್ಪೇರು ಜಾಸ್ತಿ ಹಿಂಗೆ ರನ್ನಿಂಗ್ ಮಾಡ್ಕೊಳ್ಳೋ ಬಜ್ಜಿ ಅಂಚೆ ಮಸ್ತ್ ಪ್ರಾಬ್ಲಮ್ ಇಲ್ಲ ನಮ್ಮೊಂದು ಕಾಡ್ದ ರೋಡ್ ಇಲ್ಲ ತೂಕ ಹೋಗಿ ಗಾಡಿಗಳು ನನ್ನ ಹಾರ್ನ್ ಇಜ್ಜಿ ತೂಕ ಆಂಡ ನಮ್ಮ ಅಪ್ಡೇಟ್ ಮಾಡ್ಕುಗ ಹಾರ್ನ್ಗೆ ಈಗ ಇತ್ತೆ ರೈಟ್ದ ಫೋಕಸ್ ತೋಜೆ ಬಜ್ಜಿ ಒಂಜಿ ಪಿಕಪ್ ಉಂಡು ಬರೋದಿಲ್ಲ ಬರೋಣ ನಾವು ಮಿತ್ತು ಕಾಪುಗ ಇಂದು ಇತ್ತೆ ನನ್ನ ಅದು ಅಂತೇಳಿ ಮಾರೆ ನೈಟ್ ವಿಸಿಬಲ್ ಲೈಟ್ ತೋಜೆ ಪೋಜಿದೆ ಬಂಡ ಆ್ಯಂಡ್ ಮೌಂಟ್ ಬರ್ತಿದ್ದು 2 ದಿನ ಆತಿದ್ದಿ ಅಮ್ಮೇರಿಗೆ ಏನು ಬರಲಿಲ್ಲ ಓಲ್ಡ್ ನಂದು ಒಂದೇನೋ ಬಿಟ್ಟು ಬ್ಲಾಕ್ ಬರು ನೈಟ್ ವಿಸಿಬಿಲಿಟಿ ಆಫ್ ಟ್ರ್ಯಾಕ್ ಆ್ಯಂಡ್ ಟ್ರೈಲ್ ಲೈಟ್ ಅದಕ್ಕೆ 200-300 ಮೀಟ್ರ್ ಒಪ್ಪೋಡು ಅಯ್ಯೋ ಮುಲ್ತುರ್ದು ಕಣೆ ಅತ್ತ ಅಂದು ಎಬ್ರಾಡ್ ಬಂಡ ಪಿರೇಡ್ದು ಕಣೆ ಅದಿಪ್ಪು ಇನ್ನು ಮೆಗ್ಗೆ ಅಂಚ ಉಂತಿ ಇದು ಪಾತ್ರದ ದಂಬ ಒಂದಿಜ್ಜಿ ಅಯ್ಯ ಬರೋದಿಲ್ಲ ಅಂಚೆ ಇದು ಲೈಟ್ ಎಬ್ರಾಡ್ದು ಕಣದೆ ಅಪ್ಪು ಇತ್ತೆ ಆತು ಫೋಕಸ್ ಇಪ್ಪಂದು ಲೇಬಂಡ ಆತು ಬ್ರೈಟ್ನೆಸ್ ಉಂಡು ಮಧ್ಯಾಹ್ನದ ಟೈಮ್ ಆಯ್ತಪ್ಪ ತುಜ ಬಾಬೆ ಇನ್ನು ವಾಚ್ ಉಂಡು ನಿಂದು ಜಿ ಶಾಕ್ದ 1 ನಿಮಿಷ ಇದು ಫೋಕಸ್ ಇಂದ ಬ್ರೈಟ್ ಜಾಸ್ತಿ ಅಂಡ್ ಮೂಜಿ ಇರುವ ಅಂಡ್ ಟೈಮ್ ನಮ್ಮ 2 ಗಂಟೆಗೆ ಪಿದಾಡ್ದಿತ್ತ 1 ಗಂಟೆ 20 ನಿಮಿಷ ಅಂಡ್ ಇದು ಪೋಯ ಬತ್ತೆ ಪಿರಾಡ್ದುಲ್ಲಿ పోంబే ఎదురు పోయి నమ్మల మౌంట్ ఇత్తాయి తిరగొరుడు జన అమ్మేది నన్ను కెర్రోదు లేదు 2 ದಿನ ರಾತ್ರಿ ಮರಕೊನೆ పండ ನನ್ನ ఇంక రైడ్కి పురా ఎన్ననే పండ రైడ్ దాని పురా ఎన్ననే అప్పుడు మౌంట్ దే పండ యాన్ని షూట్ మల్పుని పోపే ఎదురు రాంగ్ సైడ్కి పోందులే ಜಾಸ್ತಿ ಸೈಕಲ್ ಬಿಡೋರು ಬರ್ಪುಜಿ ನಮ್ಮ పోయి రోడ్డు ఇత్తది మళ్ళీ అప్పుండు సాగాపుండు అప్పుడు ఇంక అప్పులు తూతులు సాగండి ఆ తప్పులు బ్లాగ్ ఉద్దాదిప్పు దాని మలుపుగా పార్ట్ 1 నుంచి పార్ట్ 2 నిజంగా ఇంకా అప్లోడ్ స్పీడ్ ఆపుచి ఆయన ఎత్తంది ಇಲ್ಲ వెతుక ఆండ ఆయన ಎಲ್ಲರೂ ಫೋನ್ ನಂಬರ್ ಆಯ್ತು ರೋಡ್ದು ಅಂಚುಂಡವು ರೋಡು ಮೊಬೈಲ್ ಪಕ್ಕ ತೆತ್ತು ಡೌನ್ ಉಂಡು ఆయన ಅದು ಕೊರ್ಕ ಈಗ ನಾವೊಂದು ఆయన ఇల్లు మూలేక మాట్రా ఉంటుగా ఆయన ఇంచేంజ్ రోడ్ పోతుండే అంచికి పోతుండే ఫుల్ రోడ్ పోతుండు ನಮ್ಮ ಮೂಲು ಇಂತಾಗ ಸೈಡಿಗೆ ಪಾರ್ದು ಮೂಲೆ ಲಾಸ್ಟ್ ನನಗೆ ವ್ಲಾಗಿಂಗ್ ಮೋಟೋ ವ್ಲಾಗಿಂಗ್ ಸಿಸ್ಟಮ್ ಇಡು ಸೊ ಮಾತಾಗಿಲ್ಲ ಇಂದು ಬ್ರೈಟ್ನೆಸ್ ಜಾಸ್ತಿ ಅಂದ್ರೆ ఆయన ಬಾಯ್ ಮಲ್ಪನ ಟೈಮ್ ఆయన ಇಲ್ಲಾಗ ಮುಲ್ತದ್ದು ಹೋಪ್ನಿ ಯಾನ್ ಸೈಕಲ್ ಇಂಚ ಉಲ್ಟಾ ದೀತೈತೆ ನಮಗೆ ಈ ಸೀದಾ ಇಂಚ ಹೋಗ್ನಿ ಬಾಯ್ ಯಾನ್ ಪೋಪೆ ನನ್ನ ಮೌಂಟ್ದ ಬ್ಲಾಗಿಂಗ್ ಇಜ್ಜಿದೆ ಬಣ್ಣ ಮೌಂಟ್ ಆಯನ ಇತ್ತುಂಡು ಆಯನತೆ ಇಂಚಂಡ ಪೋಯ್ತೆ ತೂಕ ಸೊ ನನ್ನ ನಿಕ್ಲಿಗೆ ಯಾನ್ ಕೈಟ್ ಇಂಚ ಒಂಜಿ ಮೊಬೈಲ್ ಬದೊಂದು ರೈಡಿಂಗ್ ಮಲ್ತೊಂದುಲ್ಲ ಸೊ ಏನೈತ ವ್ಲಾಗ್ ಮೂಲೆ ಮುಗಿಯುಂಡು ಯಾನ್ ರೋಡ್ಗೆ ಫೋಕಸ್ ಮಲ್ಪೋಡು ಲೇಪಂಡ ನಮ್ಮ ಫೋಕಸ್ ರೋಡ್ ಇಪ್ಪೋಡು ಹಿಂಗೆ ದಂಕುದೆ ಸಾಕಾವುಂಡು ಹಬ್ಬ ದಾದ ವ್ಲಾಗ್ ಮಲ್ಪಿ ನನ್ನ ಮೂಲೆ ಎಂಡ್ ಮಲ್ಪ್ಯಾನು ನಾನೆಲ್ಲ ಸ್ಟಾರ್ಟ್ ಮಲ್ತಿತ್ತೆ ಸೊ ಇನ್ನು ಬಿಹೈಂಡ್ ದ ಸೀನ್ ದಂಡ ಪಾಡ್ಗ ಸೊ ಇಟ್ ಟೈಮ್ ಯಾನು 1.5 ಗಂಟೆ ಹಿಡ್ದು ನಾವು ಹೋತಾ ಫುಲ್ ಸಾಕಾತು ನಿಂಗೆ ದಾಲಿಜ್ಜಿ ಬಾಡಿ ಎನರ್ಜಿಡು ನಮಗೆ 5 ಗಂಟೆಗೆ ನಮ್ಮನ್ನ ಗುಡ್ ಫ್ರೈಡೇ ಪರ್ಬುಂಡು ಅಂಚ 5 ಗಂಟೆಗೆ ಇನ್ನು ಪೂಜೆ ಉಂಡು
ಅಂಜ ನಮಗೆ ಇನ್ನು ಶಾಲೆ ಮಧ್ಯಾಹ್ನ ಊಟ ಸಾಕಾತಂದು ಅವೊಂದಿಜಿ ಬ್ಲಾಗ್ ಮಲ್ಪದಲ್ಲ. ಸೊ ನಾನು ಮೈಕ್ ಸ್ವಲ್ಪ ಹಾಡ್ದಿಜಿ ಖಾಲಿ ಇಂಚನೆ ಇಂಟರ್ನಲ್ ಮೈಕ್ ಇಡ್ದೆ ಬ್ಲಾಗ್ ಮಲ್ತಂದಿಲ್ಲ ಅಂಜಂಡ ಎಂಥ ಬ್ಲಾಗ್ ಗೀತೆ ಬಾಯ್ ಅಂಜಂಡ ಬಾಯ್ ಬಾಯ್ ತಿರ್ಗ ನೆಕ್ಸ್ಟ್ ಬ್ಲಾಗ್ ಸೈಕಲ್ ಕ್ಲೈ ಬಿಡ್ತೆ ಓದೋದು ತೂಲೆ ಕ್ಲೈ ಒಂದು ನಿಮಿಷ ತೋಜು ನಾನು ಜಾಸ್ತಿ ಫೋಕಸ್ ಮಾಡಬೇಕು ಆಗುಜಿ ತಗೊಂಡ ಟೈಟ್ ಮಾಡಬೇಕು. ಸೊ ಇಂಥ ಬ್ಲಾಗ್ ಗೀತೆ ಬಾಯ್ ತಿರ್ಗ ನೆಕ್ಸ್ಟ್ ಬ್ಲಾಗ್ ಬಾಯ್. ಅಲ್ಲಿ ಮೊದೊಂದು ಗ್ರೌಂಡ್ ಉಂಡು ಅಡೆ ಪೋಪೆ ನಾನು ಕೈಟ್ ಬ್ಲಾಗ್ ಮಲ್ತೊಂದಿಲ್ಲ ಅಂಚು ಅಂತ ನಿಂಗೆ ಮಸ್ತ್ ಶೇಕ್ ಇವಾಗ. ಸೊ ಇಂದು ಗ್ರೌಂಡು ಮೊದಲು ಕ್ರಿಕೆಟ್ದ ಮ್ಯಾಚ್ ಪೂರ ಆಪುಂಡು. ಸೊ ಆ ಏಡುಲ್ಲ ಅವರು ಇದು ನಿಂಗೆ ತುಜಾವೆ ಮುಟ್ಟಬೋದು ಏಡುಲ್ಲೇ ಮಸ್ತಿಲ್ಲ ನನ್ನ ಪೋಯ್ ಅಂಜಂಡಿಲ್ಲ ಮೂಲ ಇಲ್ಲ 2 ಮೂಜಿ ಹೋಯ್ತಿಲ್ಲ.